ಅಂಚ ದಾಲ್ ಜಸ್ಟ್ 1 ಮಂತ್ ಪಾಡ್ದು ಒಂಜಿ ಫೋಟೋ ತೆಪ್ಪುನಾತೆ ಒಂಜಿ ಜುರಾಸಿ ಫೋಟೋ ತೆಪ್ಪುನಾತೆ ನೆನಪುಗಂಡ್ಲ ಬೋಡು ಅಂಚಿ. ಸೊ ಗಾಯ್ಸ್ ಅಲ್ಲಿ ಮೀ ಪಾವೊಂದುಲ್ಲೆರ್ ಅಂಚೆನೆ ರೆಡಿ ಮಂದೆ ಅಂಗಿ ಪೂರ ದೆತ್ತಿದ್ದೆ ಮತ್ತೆ ಮೀಪಾದ ಆದ ಬೊಕ್ಕ ಮುಂಚೆ ನಿದ್ರೆ ಆದ ಬೊಕ್ಕ ಫೋಟೋ ತೆಪ್ಪೊಡು ಇತ್ತೆ ತೆಪ್ಪುಜಿ ಅನ್ ಫೋಟೋ ಹಚ್ಚ ಇತ್ತೆ ಕಾಯಿಸ್ತಲೇ ಸಿಂಪಲ್ ಆದ ಒನ್. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಸೊ ವಿಷಯದಾದ ಪಂಡ ಇನ್ನಿಕ್ ಡೆಲಿವರಿ ಆದ 1 ಮಂತ್ ಆಪುಂಡು ನೆಟ್ಟೆ ಗೊತ್ತಾದಿಪ್ಪು ಎನ್ನ ಮಗಳಿಗೆ 1 ಮಂತ್ ಆಂಡ್. ಸೊ ನೀ ಫೋಟೋ ತೆಪ್ಪೊಡು ನಾನು ಫೋಟೋ ಆ್ಯಂಡ್ ವೀಡಿಯೋ ಅವಳೇನು ಪೋಸ್ಟ್ ಆ್ಯಂಡ್ ವೀಡಿಯೋ ಬಂದು ಅಲ್ಲ ವೀಡಿಯೋ ಎಲ್ಲ ಬಂದಿದ್ದು ಪಾಡ್ದಿಸಿ. ಸೊ ನಾವು ಟೈಮ್ ತೆತ್ತೊಂದು ಏನು ಪಾಡಾರೆಲ್ಲ ಏನೇನು ವೀಡಿಯೋ ಮಾತ್ರ ಮನ್ಪುನು ಫೋಟೋ ತೆಪ್ಪೊಡು. ಫೋಟೋ ತೆಪ್ಪರೆ ಜನ ಹೆಚ್ಚಿ ರೆಡಿ ಮನ್ಪುಡು ರೆಡಿ ದಾಲ ಹೆಚ್ಚಿ ಒಂದೊಂದು ಬಂದು ಬರೆದು ಫೋಟೋ ತೆಪ್ಪೊಡು. ಅಂಚ ಅಲ್ಲಿತ್ತೆ ಕೊಡಿ ಮರ್ದು ಪರ್ದು ಜೊತ್ತದಾಲ ಎಣ್ಣೆ ಪೂಜಿದು ನಾನು ನೆಕ್ಸ್ಟ್ ಮೀಪಾವಡು ಮೀಪಾದ ಅದೆನ್ನಲಾದ ಬೊಕ್ಕ ಫೋಟೋ ತೆಪ್ಪೊಡು. ಫೋಟೋಗು ಒನ್ನಗು ಏನು ಮನ್ಪೊಡು ಗೊತ್ತಿಚ್ಚಿ ಆಂಡ ಈ ತಿಂಗಳು ಏನ ಯೂಸ್ ಬಂದು ಬಿಟ್ಟೆ ಒಳ್ಳ ಮುನ್ಪಡಾದ್ರೆ. ಸೊ ಓಮ ಬೊಕ್ಕ ದಾಸಿಮಿ ಅವೆಟ್ಟೊಲ್ಲ 1 ಮಂತ್ ಬರೆಯೋಡು ಅಂಚ ತೆಪ್ಪೊಡು. ಒರ್ತಿ ಆಯ್ತ ಅಂಚ ಅಕ್ಕನ ಡೆಲಿವರಿ ಆಯ್ ಬೊಕ್ಕ A to Z ಫುಲ್ ಫೋಟೋ ಉಂಡೆ ನಾಲ್ನ ಬಾಲೆದ ಅಕ್ಕನ ಬಾಲೆದ ಮಗಲ್ನ ಹಂಚಿನಿ ಏನು ಫೋಟೋ ತೆಪ್ಪೆ ಡೈಲಿ ಪಾಡು ಚಾನಲ ಪಾಡು ಅಂತು ಜೋಯ್ಕಲ್ಲ 1 ಇಯರ್ ಮುಟ್ಟ ಎನ್ನ ಗೊತ್ತು ಜನಿಪ ಫೋಟೋ ಪೂರ ಪಾಡುವೆ ಅಂದು ಅಂಚ ದಾಲ್ ಜಸ್ಟ್ 1 ಮಂತ್ ಪಾಡ್ದು ಒಂಜಿ ಫೋಟೋ ತೆಪ್ಪುನಾತೆ ಒಂಜಿ ಜುರಾಸಿ ಫೋಟೋ ತೆಪ್ಪುನಾತೆ ನೆನಪುಗಂಡ್ಲ ಬೋಡು ಅಂಚಿನಿ 1 ಇಯರ್ ಗಾನಾಗ ಒಂಚ 1 ಇಯರ್ ಇಂಚ ಪಾಸ್ ಆಪುನ ಒಂದು ಇಜ್ಜಿತ್ತು 1 ಮಂತ್ ಆದ. ಸೊ ಅಂಚೆನ ನಾನು ಇಲ್ಲಾಡೆ ಪೋತುಜಿ ಒಂಜಿ ವೀಡಿಯೋ ಮನ್ಪುದ ಅದ ರೀಸನ್ ದಾದ ಅಂದು ಇಲ್ಲಾಡೆ ಪೋತುಜಿ ನನ್ನ ಹಸ್ಬೆಂಡ್ ಎಲ್ಲಾಡೆ ಬೈದೆ ಅಂಚ ಮುಳಿಯೆಲ್ಲ ಇಜ್ಜೇರು ಫೋಟೋ ತೆಪ್ಪೊಡು. ನೆಕ್ಸ್ಟ್ ಪೋಪ ಇಲ್ಲಾಡೆ ಅಂಚತ್ತು ಬಟ್ ಇತ್ತೆ ಒಂಜಿ ಮಂತ್ ಆಂಡತ್ತ ಒಂಜಿ ಮಂತ್ ಒಂಜಿ ಫೋಟೋ ತೆಪ್ಪೊಡು ಲಾಯ್ಕ್ ಪ್ಲ್ಯಾನಿಂಗ್ ಪೂರ ಟುಸ್ಸಾಂಡ್ ಅಂಚೆ ನನ್ನ ಬೊಕ್ಕ ವೀಡಿಯೋ ಮನ್ಪು ಫೋಟೋ ತೆಪ್ಪುನಾಗ ಈಗ ರೆಡಿ ಮನ್ಪಾರೆ ಅಲ್ಲ ವೀಡಿಯೋ ಮನ್ಪುಜಿ ಬೊಕ್ಕ ತಿಕ್ಕ ಗೈಸ್. ಸೊ ಗಾಯ್ಸ್ ಅಲ್ಲಿ ಮೀ ಪಾವೊಂದುಲ್ಲೆರ್ ಅಂಚೆನೆ ರೆಡಿ ಮಂದೆ ಅಂಗಿ ಪೂರ ದೆತ್ತಿದ್ದೆ ಮತ್ತೆ ಮೀಪಾದ ಆದ ಬೊಕ್ಕ ಮುಂಚೆ ನಿದ್ರೆ ಆದ ಬೊಕ್ಕ ಫೋಟೋ ತೆಪ್ಪೊಡು ಇತ್ತೆ ತೆಪ್ಪುಜಿ ಅನ್ ಫೋಟೋ ಹಚ್ಚ ಇತ್ತೆ ಅಲ್ಲೇನು ಮೀಪಾದ ಕಟ್ಟುದು ಚೆಪ್ಪುಡ ಒಂದು ಬೊಕ್ಕ ಲಕ್ಕಿ ಬೊಕ್ಕ ಫೋಟೋ ತೆಪ್ಪುನು ಗೈಸ್. ಸೊ ಇತ್ತೆಗೆ ರೆಡಿ ಮಂದೆ ಇದು ಬೊಕ್ಕ. ಸೊ ಗಾಯ್ಸ್ ಒನ ಸಾಂಡ್ ಮಧ್ಯಾಹ್ನ ಆತಂದು ನನ್ನ ಫೋಟೋ ತೆಪ್ಪೊಡು ಕರೆಂಟ್ ಪೋತು ನೀನು ಕಾತ್ ಕಾತ್ ಸಾಕಾಂಡ ಮೂಲು ಅಂಚ ಒಂಜಿ ಎಡ್ಡೆ ಟೈಮ್ ಕರೆಂಟ್ ಎಪ್ಪುಜಿ ಕರೆಂಟ್ ತೆಪ್ಪೇರು ಅಂಚ ನನ್ನ ಫೋಟೋ ತೆಪ್ಪೊಡು. ಸೊ ಅಂಚ ಏರ್ ಪೂರ ವೀಡಿಯೋಸ್ ತೊಗೊಂದುಲ್ಲಾರ ಇಲ್ದ ದುಂಬುದ ವೀಡಿಯೋ ಪಾಡ್ದೆ ಗೈಸ್ ತುಲೆ ಹಾಸ್ಪಿಟಲ್ ದಾಡ್ ಡೆಲಿವರಿ ದಾಡೇನು ವೀಡಿಯೋ ಪಾಡ್ದೆ ತೂಲೆ ಅಂಚಂತ ರೆಡಿ ಮನ್ಪುವೇನು ಒಂಜಿ 2 ಫೋಟೋ ಯಾವು ಕರೆಂಟ್ ಇಜ್ಜಂದು ಹಿಂಗೆ ಮಂಗಂಡು ಅವು ಕರೆಂಟ್ ಇದ್ರೆ ಮಾತ್ರ ಒಂಥರ ಲೈಟ್ ಬರ್ಪುಂಡು ನಿಜ ಆತು ತೋಜಿ. ಸೊ ಗಾಯ್ಸ್ ಏನು ರೆಡಿ ಮಂತೆ ಟರ್ಕಿ ಪಾಡ್ದು ಒಂಜಿ ಸಾಸಿವೆ ದಾಸಿಮೆ ಪಾಡ್ದು ಒಂದು ಬರೆದು ಫೋಟೋ ತೆಪ್ಪಾರೆ ಫೋಟೋ ಗಿತ್ತೇನು ಫೋಟೋ ತೆತ್ತು ನಾ ವೀಡಿಯೋ ಬಂದಿಸಿ ಕಾಯಿಸ್ತಲೇ ಸಿಂಪಲ್ ಆದ ಒನ್. ಸೊ ಗಾಯ್ಸ್ ಆಲ್ರೆಡಿ 1 ಮಂತ್ ಆಂಡ್ ನಾನು ಅಂಚಿನ 1 ಇಯರ್ ಆಪುನ ಅಂಚಿನ ಕಣ್ಣು ಮುಚ್ಚಿದ ಕಣ್ಣು ಬಳದಂಗ ಅಂಚ 1 ಮಂತ್ದ ಫೋಟೋ ತೆಪ್ತೆ ಫೋಟೋ ತೆತ್ತದು ತೆಲ್ಲ ಜೆತ್ತಲು ಫೋಟೋ ತೆತ್ತ ಫೋಟೋ ತೆಪ್ಪುನ ಜೆತ್ತಿತ್ತಲು ಚಿಪಿಡಾದ ಫೋಟೋ ತೆತ್ತ ಅದತ್ತೆ ಕೂಡ ಜೈದಾಗ ಅಂಚ ಗಾಯ್ಸ್ ನನ್ನ ಚಾಪರಡು ಕರೆಂಟ್ ಬತ್ತು ನಿಂಗೆ ಫೋಟೋ ತೆತ್ತದು
ಪೂರ ಆಯ್ಬೊಕ್ಕ ಕರೆಂಟ್ ಬತ್ತು ಅಂಚ ಕರೆಂಟ್ ಇಚ್ಚಿಂದೆ ಅನ್ಪಿದೆ ಪುಟ ತೆತ್ತನ ಸಿಟೌಟ್ ಟರ್ಕಿ ಪಾರ್ತ್ ಅಂಚ ಗಾಯ್ಸ್ ಸೊ ಅಂಚ ಆಂಬುರಂದ ವೀಡಿಯೋಡು ಫೇಸ್ ಉಂಟೆ ದಪ್ಪ ತೋರ ಎತ್ತನಿತ್ತೆ ಕೂಡ ಅಂಚನೆ ದುಂಬದಲ್ಲಕನೆ ಸಪುರ ಅಂತ ಏತು ತಿಂದುಂಡಲ್ಲ ಏನು ಆಂಡಲ ತೋರ ಹಾಪುಜಿ ಅಂಚೆನುಂಡು ಸೊ ಅಂಚ ವೀಡಿಯೋಡು ಏನು ಲೆಕ್ಕನೆ ಒಂದು ಮಲ್ತ ಪಡೆದಿಪ್ಪ ಎಂದು ಅಲ್ಲ ಅದೇನು ತೋಜಾ ಹೋಜಿಂದು ಸೊ ವೀಡಿಯೋಡ್ಲಾದ ಫೋಟೋಸ್ ತೆತ್ತಾಂಡು ಸೊ ಕೊಂಡು ರೆಡಿ ಕಪ್ ಗೈಸ್ ಅಂಚ ನಮ್ಮ ನೆಕ್ಸ್ಟ್ ವೀಡಿಯೋ ತಿಕ್ಕಗ